ಓಂ ಶಾಂತಿ. ಮುರಳಿ ದಿನಾಂಕ ಬಂದುಂಡು 17/2/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೋಕ್ಲೆ ನಿಕುಲಿತ್ತೆ ಅಮರ ಲೋಕನು ಸ್ಥಾಪನೆ ಮಲ್ಪೆರ ನಿಮಿತ್ತಾದುಲ್ಲರು. ಅಲ್ಪ ಹೂವೆ ದುಃಖ ಅಂಚನೆ ಪಾಪ ಪೂಜಿ ಅವು ನಿರ್ವಿಕಾರಿ ಪ್ರಪಂಚ ಆದಂಡು. ಪ್ರಶ್ನೆ: ಈಶ್ವರಿಯ ಕುಟುಂಬದ ಅದ್ಭುತ ಯೋಜನೆ ಹೂವಾದುಂಡು? ಉತ್ತರ: ಈಶ್ವರಿಯ ಕುಟುಂಬದ ಯೋಜನೆಯಾದುಂಡು ಫ್ಯಾಮಿಲಿ ಪ್ಲಾನಿಂಗ್ ಮಲ್ಪುನವು. ಒಂಜಿ ಸದ್ಧರ್ಮದ ಸ್ಥಾಪನೆ ಮಲ್ತದು ವಸ್ತು ಧರ್ಮದ ವಿನಾಶ ಮಲ್ಪುನವು. ಮನುಷ್ಯರು ಜನಸಂಖ್ಯೆ ನಿಯಂತ್ರಣ ಮಲ್ಪೆರ ಯೋಜನೆಯನ್ನು ಮಲ್ಪೆರು. ಬಾಬಾ ತೆರಿಪೆರು ಅಕ್ಲ ಯೋಜನೆಲು ನಡಪುಜಿ ಯಾನೆ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆ. ಅಪಗ ಒರಿನ ಮಾತ ಆತ್ಮ ಮಿತ್ತು ಇಲ್ಲ ಪಿದರ್ದು ಪೋಪೇರು ಐದು ಬೊಕ ಕೆಲವು ಆತ್ಮಲ ಇಪ್ಪೇರು. ಓಂ ಶಾಂತಿ. ಇಂದು ಇಲ್ಲುಲ ಆದುಂಡು, ವಿಶ್ವವಿದ್ಯಾಲಯಲ ಆದುಂಡು, ಸಂಸ್ಥೆಲ ಆದುಂಡು. ಈಗ ಜೋಕ್ಲೆಗ್ ತೆರಿದುಂಡು ಬೇರೆ ಶಿವಬಾಬಾ ಆದುಲ್ಲೇರು, ಆತ್ಮಲು ಸಾಲಿಗ್ರಾಮ ಆದುಲ್ಲೇರು. ಏರಿಗೆ ಶರೀರ ಉಂಡು ತನ್ನ ಆತ್ಮ ಬಂದು ಶರೀರ ಪನ್ಪುಜಿ. ಎನ್ನ ಶರೀರ ಬಂದ ಆತ್ಮ ಪನ್ಪುಂಡು. ಆತ್ಮ ಅವಿನಾಶಿ, ಶರೀರ ವಿನಾಶಿ ಆದುಂಡು. ನಿಕ್ಲಿತ ಆತ್ಮನು ತೆರಿಯೊಂದಾರು. ಎಂಕ್ಲ ಬಾಬಾ ಶಿವ ಆದುಲ್ಲೇರು, ಆರು ಪರಮಪಿತ ಆದುಲ್ಲೇರು. ಆತ್ಮ ಗೊತ್ತುಂಡು ಆರು ಎಂಕ್ಲ ಪಾರಲೌಕಿಕ ಅಪ್ಪಾದುಲ್ಲೇರು. ಪರಮ ಶಿಕ್ಷಕ ಪರಮ ಸದ್ಗುರುಳಾದುಲ್ಲೇರು. ಭಕ್ತಿ ಮಾರ್ಗೊಡ್ಲ ಓ ಗಾಡ್ ಫಾದರ್ ಪಂದಲೆಪ್ಪೇರು. ಶರೀರ ಬುಡುಪುನ ಸಮಯಡ್ಲ ಹೇ ಭಗವಂತ ಹೇ ಈಶ್ವರ ಬಂದು ಲೆಪ್ಪರತ್ತೆ. ಅಂಡ ಏರ್ನ ಬುದ್ಧಿ ಇಡ್ಲ ಯಥಾರ್ಥ ರೀತಿರ್ದು ಕೊಲ್ಲುಚಿ ಬಾಬಂತು ಮಾತ ಆತ್ಮಗುಲ ಒರಿಯ ಆಯರು ಕೂಡ ಹೇ ಪತಿತ ಪಾವನ ಪಂದಲೆಪ್ಪಡಾಕು ಆಯ್ದವರ ಆರು ಗುರುಲ ಆಯರು ದುಕ್ಕೊರ್ದು ಎಂಕ್ಲೇನು ಮುಕ್ತ ಮಲ್ತದು ಶಾಂತಿಧಾಮಗಳು ಎತ್ತೊಂದು ಪೋಲೆ ಪಂದಲೆಪ್ಪೇರು. ಐದವರ ಬಾಬಲಾಯರು ಬೊಕ್ಕ ಪತಿತ ಪಾವನ ಸದ್ಗುರುಲಾಯರು ಸೃಷ್ಟಿ ಎಂಚ ತಿರುಗೊಂಡು ಮನುಷ್ಯರೆಂಚ 84 ಜನ್ಮನು ಎತ್ತು ನಿರ್ಬಂದು ಬೇಹದ್ದದ ಚರಿತ್ರೆ ಭೂಗೋಲನ್ನು ತಿಳಿಯುವುದು. ಆಯ್ನದವರ ಪರಮ ಶಿಕ್ಷಕಲಾಯರು ಅಜ್ಞಾನ ಕಾಲಡು ಬಾಬನೆ ಬೇತೆ, ಶಿಕ್ಷಕನೇ ಬೇತೆ, ಗುರುವೇ ಬೇತೆ ಒಪ್ಪರು. ಈ ಬೇಹದ್ದದ ಬಾಬಾ ಶಿಕ್ಷಕ ಗುರು ಒರಿಯ ಅದುಲ್ಲೇರು ಏತೊಂಜಿ ಅಂತರವಾಂಡತ್ತೆ. ಬೇಹದ್ದದ ಬಾಬಾ ಜೋಕ್ಲಿಗೆ ಬೇಹದ್ದದ ಆಸ್ತಿನ ಕೊರ್ಪೇರು. ಲೌಕಿಕ ಅಪ್ಪಲ ಸಹ ಹದ್ದದ ಆಸ್ತಿನ ಕೊರ್ಪೇರು. ಆ ವಿದ್ಯೆಲ ಹದ್ದದಾದುಂಡು. ವಿಶ್ವದ ಚರಿತ್ರೆ ಭೂಗೋಲ ನೇರ್ಲ ತಿರಿಯುಂದಿಜೇರು. ಲಕ್ಷ್ಮೀನಾರಾಯಣ ರಾಜ್ಯನು ಇಂಚ ಪಡೆಯರು. ಅಕಲ ರಾಜ್ಯ ಏತ ಸಮಯ ಪತ್ತಂದು ಕೂಡ ತ್ರೇತದ ರಾಮ ಸೀತೆ ಏತ ಸಮಯ ರಾಜ್ಯ ಮಂತಿರು ಎಂಚಿನೆಲ್ಲ ತೆರಿಯುಂದಿಜೇರು. ಇತನಿಕಲು ಜೋಕುಲು ತೆರಿಯುಂದರು. ಬೇಹದ್ದದ ಬಾಬಾ ಇಂಕ್ಲಿಗೆ ಓದಾರು ಬೈದಿರು. ಬಾಬಾ ಸದ್ಗತಿದ ಮಾರ್ಗಂ ತೆರಿಪವರು. ನಿಗ್ಲ 84 ಜನ್ಮನು ದೆತನೊಂದು ದೆತನೊಂದು ಪತಿತಾದುಪ್ಪರು. ಇತ್ತೆ ಪಾವನ ಓಡಾಪುಂಡು. ಇಂದು ತಮೋ ಪ್ರಧಾನ ಪ್ರಪಂಚ ಆದುಂಡು. ಸತೋ ರಜೋ ತಮೋಡು ಪ್ರತಿಯೊಂಜಿ ವಸ್ತು ಬರ್ಪುಂಡು. ಈ ಸೃಷ್ಟಿಗಳ ಆಯಸ್ಸುಂಡು. ಅವು ಪೊಸತೆರ್ದು ಪರತವು ಕೂಡ ಪರತೆರ್ದು ಪೊಸತಾಪುಂಡು. ಇಂದೇನಂತೂ ಮಾತೆಲ್ಲ ತೆರಿಯೊಂದಿರು. ಸತ್ಯಗೊಟ್ಟು ಭಾರತನೇ ಇತ್ತು. ಅಲ್ಪ ದೇವಿ ದೇವತೆಲು ರಾಜ್ಯ ಇತ್ತು. ಎಡ್ಡ ವಿಷಯ ಬೊಕ್ಕದಾದಾಡು ಅಕಲು ಪುನರ್ಜನ್ಮನು ದೆತೊಂಡಿರು. ಸತೋ ಪ್ರಧಾನ ಇದ್ದು ಸತೋ ರಜೋ ತಮೋಡು ಬತ್ತಿರು. ಈ ತೀರ್ಥ ಜನ್ಮನು ತೆತೊಂಡೇರು. ಭಾರತಡು 5000 ವರ್ಷದ ಸುರುಕು ಲಕ್ಷ್ಮೀನಾರಾಯಣನ ರಾಜ್ಯಪ್ಪನ ಕಲ್ಪ ಮನುಷ್ಯರನ್ನ ಆಯುಸ್ಸು ಅಂದಾಜು 125 150 ವರ್ಷಲುಪ್ಪುನು. ಐಕ ಅಮರಲೋಕ ಪಂತ ಪನಡ ಅಕಾಲ ಮೃತ್ಯು ಫಲ ಪೂಜಿ ಪಂಡ ಸಡನ್ ಅದು ಎರ್ಲ ಸೈ ಪೂಜೆರು. ಇಂದು ಸಾವುದ ಲೋಕ ಆದುಂಡು. ಅಮರಲೋಕಡು ಮನುಷ್ಯರು ಅಮರ ಅದುಪ್ಪೇರು, ದೀರ್ಘಾಯಸುಪ್ಪುಂಡು. ಸತ್ಯಗೊಟ್ಟು ಪವಿತ್ರ ಗ್ರಹಸ್ಥಾಶ್ರಮ ಇತ್ತು. ನಿರ್ವಿಕಾರಿ ಪ್ರಪಂಚ ಪಂದು ಪನ್ನಡಾಪುಂಡು. ಇತ್ತೆ ವಿಕಾರಿ ಪ್ರಪಂಚ ಆದುಂಡು. ಇತ್ತೆ ನಿಗ್ಲು ಜೋಕುಲು ತೆರಿಯೊಂದರು. ಇಂಕ್ಲು ಶಿವ ಪಾಪನ ಸಂತಾನದುಲ. ಆಸ್ತಿ ಶಿವ ಬಾಬರ್ದು ದಿಕ್ಕುನು ಮೇರು ತಾತ ಆರಪ್ಪ ತಾತನ ಆಸ್ತಿ ದಿಕ್ಕುನು ತಾತನ ಆಸ್ತಿದ ಮಿತ್ತು ಮಾತೆರೆಗಳ ಅಧಿಕಾರ ಉಂಡು. ಬ್ರಹ್ಮಗ್ ಪ್ರಜಾಪಿತ ಪಂದ ಪನೋಡಾಪನು ಆಡಮ್ ಈವ್ ಆದಮ್ ಬೇಬಿ ಬಾಬಾ ನಿರಾಕಾರ ಪರಂಪಿತ ಆದುಲ್ಲೇರು. ಈ ಪ್ರಜಾಪಿತ ಸಾಕಾರ ಬಾಬಾ ಅಂಡಲ ಮೇರೆಗೆ ತಮ್ಮ ಶರೀರ ಉಂಡು. ಶಿವಬಾಬಾಗ ತಮ್ಮ ಶರೀರ ಚೈನದವರ ನಿಕ್ಲಿಗೆ ಶಿವಬಾಬಾರ್ದು ಬ್ರಹ್ಮನ ಮೂಲಕ ಆಸ್ತಿ ದಿಕ್ಕು ತಾತನ ಆಸ್ತಿ ಬಾಬನ ಮೂಲಕ ದಿಕ್ಕುಂಡತ್ತೆ. ಶಿವಬಾಬಾರ್ದುಲ ಬ್ರಹ್ಮನ ಮೂಲಕ ನಿಕ್ಕಲು ಮನುಷ್ಯರದ್ದು ದೇವತೆ ಹೊಂದುಳ್ಳರು. ಮನುಷ್ಯರದ್ದು ದೇವತೆ ಅದು ಮಲ್ತೇರು ಏನು ಮಲ್ತೇರು ಭಗವಂತ ಗ್ರಂಥಡು ಮಹಿಮೆ ಮಲ್ಪೆರತ್ತೆ ಮಸ್ತ್ ಮಹಿಮೆ ಉಂಡು. ಎಂಚ ಅಲೀಫಾನ್ ನೆನಪು ಮಲ್ತೆರಡ ಬಾದಸಾಹಿ ನಿಖಲ್ನ ದುಪ್ಪುಂಡು ಬಂದು ಬಾಬಾ ಪನ್ಪೇರು. ಅವೇ ರೀತಿ ಗುರುನಾನಕೆರ್ಲ ಪನ್ಪೇರು ಸಾಹೇಬನ್ ಜಪ ಮಲ್ತೆರಡ ಸುಖ ತಿಕ್ಕುಂಡು. ಆ ನಿರಾಕಾರ ಕಾಲಮೂರ್ತಿ ಬಾಬನಡೆ ಮಹಿಮೆ ಮಲ್ಪೇರು. ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ತೆರಡ ಸುಖ ತಿಕ್ಕೊಂಡಿದ್ದೆ ಬಾಬನೇ ನೆನಪು ಮಲ್ಪರು. ಲಡೈ ಮುಕ್ತಾಯ ಆಯಿ ಬೊಕ್ಕ ಲಕ್ಷ್ಮೀನಾರಾಯಣನ ರಾಜ್ಯಡು ಒಂಜೆ ಧರ್ಮಪ್ಪನು ಇಂದು ತೆರಿಯುನ ಪಾತೆರಾದುಂಡು. ಭಗವನ್ ವಾಚ ಪತಿತ ಪಾವನ ಜ್ಞಾನಸಾಗರ ಬಂದು ಭಗವಂತ ಪನೋಡ ಆರೆ ದುಃಖ ಹರ್ತ ಸುಖ ಕರ್ತಾದುಲ್ಲೇರು. ఏ పెంకులు బాಬನ ಜೋಕ್ಲಾದುಲ್ಲ ಐದವರ ಎಂಕುಲ ಸುಖಡುಪ್ಪುಡು ಭಾರತವಾಸಿಲು ಸತ್ಯಗೊಟ್ಟುತ್ತಲಾರು. ಒರಿನ ಮಾತ ಆತ್ಮ ಶಾಂತಿಧಾಮಡುಲ್ಲಿರು ಇತ್ತೆ ಮಾತ ಆತ್ಮ ಮಿತ್ರದು ಮುಲ್ಪ ಬರಂದುಲ್ಲಿರು. ಕುಡ ಎಂಕುಲು ಪೋದು ದೇವಿ ದೇವತೆಯಪ್ಪ ಸ್ವರ್ಗುಡು ಪಾತ್ರನ ವಿನಯ ಮಲ್ಪ. ಈ ಪರತ ಪ್ರಪಂಚ ದುಃಖ ಧಾಮ ಆದುಂಡು, ಹೊಸ ಪ್ರಪಂಚ ಸುಖಧಾಮ ಆದುಂಡು. ಇಲ್ಲಿ ಪರತಾಂಡ ಐಟ್ ಎಲಿ ಉಚ್ಚು ಇಂಚಿನ ಬರಂದುಪ್ಪುಂಡು. ಈ ಪ್ರಪಂಚಲ ಅವೇ ರೀತಿ ಉಂಟು. ಈ ಕಲ್ಪದ 5000 ವರ್ಷ ಆದುಂಡು, ಇತ್ತೆ ಅಂತ್ಯ ಆದುಂಡು. ಗಾಂಧೀಜಿಲ ಸಹ ಹೊಸ ಪ್ರಪಂಚ ಹೊಸ ದೆಹಲಿ ಅವಡು ರಾಮರಾಜ್ಯ ಅವಡು ಬಂದು ಇಷ್ಟ ಮಾತೊಂದಿದ್ದರು. ಅಂಡ ಇಂದು ಅಂತೂ ಬಾಬನನೇ ಕರ್ತವ್ಯ ಆದುಂಡು. ದೇವತೆಲ್ಲ ರಾಜ್ಯಗೂ ರಾಮರಾಜ್ಯ ಬಂದು ಬಂಪೇರು. ಹೊಸ ಪ್ರಪಂಚಡು ಖಂಡಿತವಾದ ಲಕ್ಷ್ಮೀನಾರಾಯಣನ ರಾಜ್ಯ. ಸುರುಕು ರಾಧೆ ಕೃಷ್ಣ ರಜ್ಜಲ್ಲ ಬೇತೆ ಬೇತೆ ರಾಜಧಾನಿ ದಖಲಾದ ಕೂಡ ಅಕಲ ಮದುವೆ ಬೊಕ್ಕ ಲಕ್ಷ್ಮೀನಾರಾಯಣರ ಪೇರು. ಆಯನದವರ ಅವಶ್ಯವಾದಿ ಸಮಯಡೆ ಅಂಚಿನ ಕರ್ಮನು ಮಲ್ಪೇರು. ಬಾಬನಿಕ್ಲೆ ಕರ್ಮ ಕರ್ಮ ವಿಕರ್ಮದ ಗತಿಯನ್ನು ತೆರಿಪವರು. ರಾವಣ ರಾಜ್ಯಡು ಮನುಷ್ಯರು ಒವ್ವೆ ಕರ್ಮ ಮಲ್ತಂಡಲ ಸಹ ಆ ಕರ್ಮ ವಿಕರ್ಮ ಅದು ಬಿಡ್ಕೊಂಡು ಸತ್ಯಗೊಟ್ಟು ಕರ್ಮ ಕರ್ಮ ಹಾಕೊಂಡು ಗೀತೆ ಎಡ್ಲ ಉಂಡು ಅಂಡ ಪುದರ್ನ ಬದಲಾವಣೆ ಮಲ್ತದೇರು. ಇದು ತಪ್ಪಾದುಂಡು. ಸತ್ಯಗೊಟ್ಟು ಕೃಷ್ಣ ಜಯಂತಿ ಹಾಕೊಂಡು ಶಿವೆ ನಿರಾಕಾರ ಪರಂಪಿತ ಆದುಲ್ಲೇರು. ಕೃಷ್ಣ ಸಾಕಾರ ಮನುಷ್ಯ ಆದುಲ್ಲೇರು. ಸುರುಕು ಶಿವ ಜಯಂತಿ ಹಾಕೊಂಡು 5 ಬೊಕ್ಕ ಕೃಷ್ಣ ಜಯಂತಿನ ಭಾರತಡೇ ಆಚರಣೆ ಮಾಡ್ತಾರೆ. ಶಿವರಾತ್ರಿ ಪಂದ ಪನ್ಪೇರು. ಬಾಬಾ ಭಾರತಗೂ ಸ್ವರ್ಗದ ರಾಜ್ಯ ಕೊರ್ಪೇರು. ಶಿವ ಜಯಂತಿ ಇತ್ತು ಬೊಕ್ಕ ಕೃಷ್ಣ ಜಯಂತಿ ಆಯ್ತ ಮಧ್ಯುಡು ರಕ್ಷಾಬಂಧನ ಹಾಕೊಂಡು ದೇಪಂಡ ಪವಿತ್ರತೆ ಬೋಡ ಹಾಕೊಂಡು ಪರತ್ ಪ್ರಪಂಚದ ವಿನಾಶಲಾವಡು 5 ಬೊಕ್ಕ ಲಡೈಯನಗ ಮಾತ್ರಲ ಸಮಾಪ್ತಿ ಆಪೇರು. ನಿಕ್ಲು ಪೋದು ಹೊಸ ಪ್ರಪಂಚಡು ರಾಜ್ಯ ಮಲ್ಪರು. ನಿಕ್ಲಿ ಪರತ್ ಪ್ರಪಂಚ ಮೃತ್ಯುಲೋಕಗಾದು ಪೋದುಚಾರು. ನಿಗ್ಲ ವಿದ್ಯೆ ಹೊಸ ಪ್ರಪಂಚ ಮರಲೋಕಗಾದು ಇಂಚಿನ ಓವಿ ಕಾಲೇಜು ಪೂಜಿ ಇತ್ತೆ ಬಾಬ ತೀರ್ಪೇರು. ಸಾವುದ ಲೋಕದ ಅಂತ್ಯ ಎರೊಂಡು ಆಯ್ನದವರ ಬೇಗನೆ ಓದುದು ಬುದ್ಧಿವಂತ ಒಡಾಪನು. ಬೇರೆ ಅಪ್ಪಲಾದುಲ್ಲೇರು ಪತಿತ ಪಾವನೆ ಆದುಲ್ಲೇರು ಓದವೇರು ಆಯ್ನದವರೆಂದು ಈಶ್ವರಿಯ ವಿಶ್ವವಿದ್ಯಾಲಯವಾದುಂಡು. ಭಗವನ್ ವಾಚಾದುಂಡತ್ತೆ ಶ್ರೀಕೃಷ್ಣ ಸತ್ಯುಗತ ರಾಜಕುಮಾರಾದಲ್ಲಿ ಕೃಷ್ಣಲ ಸಹ ಶಿವ ಬಾಬರ್ದ ಆಸ್ತಿಂದೆತನು. ಈ ಸಮಯಡು ಮಾತೆಲ್ಲ ಭವಿಷ್ಯಗತ ಆಸ್ತಿನ ದೆತನೊಂದುಲ್ಲೇರು ಕೂಡ ಈ ರೇತು ಓದುವಿರು ಆತು ಆಸ್ತಿ ದಿಕ್ಕು ಓದಂದೆತ್ತಂಡ ಪದವಿ ಕಡಿಮೆ ಅದು ಉಡುಪುನು ಭಲೆ ಒಲ್ಪಾಂಡಲ ಒಪ್ಪುಲೆ ಓದೊಂದುಪ್ಪುಲೆ ಮುರಳಿ ಅಂತೂ ವಿದೇಶಗಳು ಬಾಬಾ ನಿತ್ಯಲ ಸಾವಧಾನವನ್ನು ಕೊರೊಂದುಪ್ಪೇರು. ಜೋಕ್ಲೆ ಬಾಬನು ನೆನಪು ಇಂದೆರಡು ನಿಖಲ ವಿಕರ್ಮಲು ನಾಶ ಆತ್ಮಡು ಆ ಪಾಪ ಪತ್ತುಂಡು ಅವು ಬುರ್ದು ಹೋಗ್ಕೊಂಡು ಆತ್ಮ 100% ಪವಿತ್ರ ಅವಡಾಕೊಂಡು ಇತ್ತೆಂತು ಅಪವಿತ್ರ ಆದಂಡು. ಭಕ್ತಿನಂತೂ ಮನುಷ್ಯರು ಮಸ್ತ್ ಮಲ್ಪೇರು. ತೀರ್ಥಯಾತ್ರೆಗಳಿಗೆ ಮೇಲೊಲೆಗೆ ಲಕ್ಷಾಂತರ ಜನರು ಸೇರುವರು. ಇನ್ನೊಂದು ಜನ್ಮ ಜನ್ಮಾಂತರದ್ದು ನಡತು ಬರ್ಕೊಂಡು ಎದೊಂಜಿ ಮಂದಿರನು ಕಟ್ಟವಿರು ಪರಿಶ್ರಮ ಮಲ್ಪಿರು ಆಂಡಲ ಸಹ ಏನೇನು ಜತ್ತೊಂದು ಬರ್ಪಿರು ನಿಗುಳಿತ ತೆರಿಯುಂದಾರು ಎಂಗುಲು ಏರುಣ ಕಲೆಯದು ಸುಖಧಾಮಡು ಪೋಪ ಕೂಡ ಎಂಕುಲು ಜತ್ಪೊಡಾಪುಂಡು ಕಲೆಕುಲು ಕಡಿಮೆ ಹೋಪುಂಡು ಹೊಸ ಇಲ್ಲನ್ನು ಕಟ್ಟದು 10 ವರ್ಷದ ಬೊಕ್ಕ ಐತ ಪೊರ್ಲು ಖಂಡಿತವಾದ ಕಡಿಮೆ ಆದ. ಇದು ಹೊಸ ಪ್ರಪಂಚ ಸತ್ಯಗುಟ್ಟುಲ್ಲಾರು 1205 ವರ್ಷದ ಬೊಕ್ಕ ರಾಮರಾಜ್ಯ ಶುರುವಾಪುಂಡು. ಇತೆಂತು ಸಂಪೂರ್ಣ ತಮೋ ಪ್ರಧಾನ ಆದುಲ್ಲಾರು ಏತುಂಜಿ ಜನಸಂಖ್ಯೆ ಅದು ಬಿಡ್ತಾನೆ ಪ್ರಪಂಚಲ ಪರತಾದೊಂದು ಅಕುಲಂತೂ ಫ್ಯಾಮಿಲಿ ಪ್ಲಾನಿಂಗ್ ಯೋಜನೆ ಮಾತೊಂದು ಪೋಯಿರು ಏತೊಂಜಿ ತಬ್ಬಿಪ್ಪಾಪೆರು ಎಂಕುಲು ಬರೆಪ ಇಂದು ಪರಮಾತ್ಮನ ಕರ್ತವ್ಯನಾದೊಂದು ಸತ್ಯಗುಟ್ಟು ಕೇವಲ 9 ಲಕ್ಷ ಜನನೆ ಒಪ್ಪಿರು ಒರಿನ ಮಾತಿರ್ಲ ತಮ್ಮ ಮಧುರ ಇಲ್ಲಗು ಪಿದರ್ದು ಪೋಪೆರು. ಇಂದು ಈಶ್ವರನ ಫ್ಯಾಮಿಲಿ ಪ್ಲಾನಿಂಗ್ ಆದುಂಡು ಒಂಜಿ ಧರ್ಮದ ಸ್ಥಾಪನೆ ಒರಿನ ಮಾತ ಧರ್ಮದ ವಿನಾಶ ಬಾಬಾ ತಮ್ಮ ಈ ಕರ್ತವ್ಯನ ಮಲ್ತೊಂದುಲ್ಲೆರ್. ಆ ಮನುಷ್ಯರು ಪನ್ಪೆರು ಭಲೆ ವಿಕಾರುಡು ಪೋಲೆ ಆಂಡ ಜೋಕ್ಲೇರವಲ್ಲಿ ಇಂಚ ಮಲ್ತೊಂದು ಮಲ್ತೊಂದು ಇಂಚಿನಲ ಅಪ್ಪುಜಿ ಈ ಯೋಜನೆ ಬೇಹದ್ದುದ ಬಾಬನ ಕೈಟುಂಡು. ಬಾಬಾ ತೇರಿಪೇರು ಯಾನೆ ದುಃಖ ಧಾಮಡ್ದು ಸುಖ ಧಾಮ ಅದು ಮಲ್ಪರವೈದೆ ಪ್ರತಿ 5000 ವರ್ಷದ ಬೊಕ್ಕಯನ್ನು ಬರ್ಪೆ ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯಯುಗದ ಆದಿಡಿತ್ತೆ ಇನ್ನು ಸಂಗಮವಾದಂದು. ಇತ್ತೆ ಪತಿತ ಪ್ರಪಂಚದ್ದು ಪಾವನ ಪ್ರಪಂಚ ಅಪ್ಪಂಡು ಪರತು ಪ್ರಪಂಚದ ವಿನಾಶ ಬೊಕ್ಕ ಹೊಸ ಪ್ರಪಂಚ ಸ್ಥಾಪನೆ ಇಂದು ಬಾಬನನೆ ಕರ್ತವ್ಯದಂಡು. ಸತ್ಯಗುಟ್ಟು ಒಂಜಿ ಧರ್ಮ ಇತ್ತಂಡು ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕರು ಮಹಾರಾಜ ಮಹಾರಾಣಿಯದಳು ನೆಲ್ಲ ಅನಿಕಲು ತೆರಿಯೊಂದರು. ಈ ಮಾಲೆ ಏರೆಡ್ದು ಮಂತದಂಡು ಮಾಲೆಡು ಪೂ ಶಿವ ಬಾಬಾ ಅದುಲ್ಲೇರು 5 ಬೊಕ್ಕ ಜೋಡಿ ಮಣಿಕಲು ಬ್ರಹ್ಮ ಸರಸ್ವತಿ ಆದುಲ್ಲೇರು ಅಕಲ್ನವೇ ಈ ಮಾಲೆ ಆದುಂಡು. ಅಕಲು ವಿಶ್ವನು ನರಕೊರ್ದು ಸ್ವರ್ಗ ಪತಿತೇರ್ದು ಪಾವನ ಮಲ್ಪಿರು ಏರು ಸರ್ವಿಸ್ ಮಂತದ ಪೋಪಿರೋ ಅಕಲ್ನೇ ನೆನಪು ಆಯ್ನಿರ್ದವರ ಬಾಬಾ ತೆರಿಪೋಯರು ಮಕ್ಕಳು ಸತ್ಯಗೊಟ್ಟು ಪವಿತ್ರಾದಿತ್ತರತೆ ಪ್ರವೃತ್ತಿ ಮಾರ್ಗ ಪವಿತ್ರಾದಿತ್ತನು ಇತ್ಯಂತು ಪತಿತ ಅದೊಲ್ಲಿರು ಪತಿತ ಪಾವನ ಬಲೆ ಬತ್ತದ ಎಂಕ್ಲೇನು ಪಾವನ ಮನ್ಕುಲೆ ಬಂದಲೆಪ್ಪೇರು ಸತ್ಯಗೊಟ್ಟಿ ರೀತಿ ಲೆಪ್ಪುಜೇರು ಸುಕೊಟ್ಟು ಮಾ ಏರು ಸ್ಮರಣೆ ಮಲ್ಪೆರೆ ಅತನ್ನ ಏರ್ಲ ಸ್ಮರಣೆ ಮಲ್ಪುಜೇರು ದುಕ್ಕೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರು ಬಾಬಾ ಮುಕ್ತಿದಾತ ದಯಾರುಧೈ ಆನಂದ ಸಾಗರ ಆದುಲ್ಲೇರು ಬತ್ತದ ಮಾತೆರಗ್ಲ ಮುಕ್ತಿ ಜೀವನ ಮುಕ್ತಿನ ಕೊರ್ಪೇರು ಬತ್ತದ ಎಂಕ್ಲೇನು ಮಧುರ ಇಲ್ಲಗಲೆ ಪೋಲೆ ಬಂದ ಅರಣ್ಯ ಲೆಪ್ಪೇರು ಈತೆ ಸುಖ ಇಜ್ಜಿ ಇಂದು ಪ್ರಜೆಗಳ ಮಿತ್ತು ಪ್ರಜೆಗಳ ರಾಜ್ಯ ಅದೊಂದು ಸತ್ಯಗೊಟ್ಟಂತೂ ರಾಜರಾಣಿ ಪ್ರಜೆಗಳು ಬಾಬಾ ತೆರಿಪೇರು ನಿಕ್ಲು ಎಂಚ ವಿಶ್ವದ ಮಾಲೀಕ ಅಪ್ಪರ ಅಲ್ಪ ನಿಕ್ಲ ಕೈತಲು ಅಪಾರ ಲೆಕ್ಕಜ್ಜನ ಅದು ಕಾಸು ಒಪ್ಪುಂಡು ಬಂಗಾರದ ಇಟ್ಟಿಗೆರ್ದು ಇಲ್ಲು ಕಟ್ಟುವರು ಯಂತ್ರದ್ದು ಬಂಗಾರದ ಇಟ್ಟಿಗೆలు ತಯಾರಾಕೊಂಡು ಕೂಡ ಐತ್ಲ ವಜ್ರರತ್ನವನ್ನು ಜೋಡಣೆ ಮಾಡ್ಕೋರು ದ್ವಾಪರೊಡ್ಲ ಏತಂಜಿ ವಜ್ರೊಳ್ಳು ಇತ್ತಂಡು ಲೂಟಿ ಮಲ್ತಂದು ಪೋಯಿರು ಇತ್ತೆಂತು ಬಂಗಾರ ತೋಚಿಚಿ ಇಂದು ಸಹ ಡ್ರಾಮನು ನಿಗದಿಯಾದುಂಡು. ಬಾಬಾ ತಿರುಪೇರಿಯಾನು ಪ್ರತಿ 5000 ವರ್ಷದ ಬೊಕ್ಕ ಬರ್ಪೆ ಪರತು ಪ್ರಪಂಚದ ವಿನಾಶಗಾದು ಈ ಅನುಭವಗಳು ತಯಾರಾದುಂಡು. ಇಂದು ವಿಜ್ಞಾನ ಆದುಂಡು ಬುದ್ಧಿ ಶಕ್ತಿ ಇಂಚಿಂಚಿನ ವಸ್ತುನು ತಯಾರು ಮಲ್ತದಿರು ಒಯ್ದು ತಮ್ಮದೇ ಕುಲತನ ವಿನಾಶ ಮಲ್ತನೀರು ಇಂದೇನು ಕೇವಲ ದೀವಂಡಗಾದ ತಯಾರು ಮಲ್ಪುಚೇರು ಇಂದು ರಿಹರ್ಸಲ್ ಒಂದೊಪ್ಪುಂಡು. ಓಡೆಮುಟ್ಟ ರಾಜಧಾನಿ ಸ್ಥಾಪನೆ ಆದ ಪೂಜೆ ಅಡೆಮುಟ್ಟಗು ಲಡೆಯಾದ ಪೂಜೆ ತಯಾರಲ್ಲಂತೂ ನಡೆತಂದೊಪ್ಪುಂಡು ಐತ ಜೊತೆಗೆ ಪ್ರಾಕೃತಿಕ ವಿಕೋಪಲ್ಲ ಆಪುಂಡು ಇದು ಮಾತ್ರ ಜನಸಂಖ್ಯೆ ಪೂಜೆ ಇತ ಜೋಕಲಿ ಪರತು ಪ್ರಪಂಚನ ಮರತದ ಬುಡಾಪುಂಡು ಮಧುರ ಇಲ್ಲು ಸ್ವರ್ಗದ ರಾಜ್ಯ ಭಾಗ್ಯನು ನೆನಪು ಮಲ್ಪಡಾಪುಂಡು ಎಂಚ ಹೊಸ ಇಲ್ಲುನ ಕಟ್ಟನಗ ಬುದ್ಧಿದು ಹೊಸ ಇಲ್ಲೇ ನೆನಪುಂಡತ್ತೆ. ಇತ್ತೆಲ್ಲ ಹೊಸ ಪ್ರಪಂಚದ ಸ್ಥಾಪನೆ ಒಂದುಂಡು. ಬಾಬಾ ಸರ್ವೇರ್ನ ಸದ್ಗತಿದಾತಾದುಲ್ಲೇರು ಆತ್ಮ ಮಾತ್ರ ಪಿದರ್ದು ಹೋಗ್ಬೇರು ಬಾಕಿ ಶರೀರಡು ಮುಲ್ಪ ಸಮಾಪ್ತಿಯಾಕೊಂಡು ಆತ್ಮ ಬಾಬನ ನೆನಪೊಡ್ದು ಪವಿತ್ರ ಆಪುಂಡು. ಪವಿತ್ರರು ಖಂಡಿತವಾದ ಆವುಡ ಆಪುಂಡು ದೇವತೆಲು ಪವಿತ್ರತೆ ಅಕಲ್ನ ಎದುರುಡು ಪೋ ಏಪಲ ಬೀಡಿ ತಂಬಾಕು ಇಂಚಿನ ದೀಪಜೇರು ಅಕಲು ವೈಷ್ಣವಾದುಲ್ಲೇರು ವಿಷ್ಣುಪುರಿ ಬಂದ ಪನೋಡಾಪುಂಡು ಅವು ನಿರ್ವಿಕಾರಿ ಪ್ರಪಂಚ ಆದಂಡು ಇದು ವಿಕಾರಿ ಪ್ರಪಂಚ ಆದಂಡು. ಇತ್ತೆ ನಿರ್ವಿಕಾರಿ ಪ್ರಪಂಚಡು ಪೋಡಾಪುಂಡು. ನನ ಒಂತಿನ ಸಮಯ ಉಂಡು ನೆನಂತಕ್ಲು ಸ್ವಯಂ ತೆರಿಯುನೇರು. ಅನು ಬಾಂಬರ್ದು ಮಾತೆಲ್ಲ ಸಮಾಪ್ತಿ ಆಪೇರು ಬಂದು ಲಡೈ ಬಂತು ನಡಪಡೆ ಆಪುಂಡು. ಎಂಕ್ಲೆಗ್ ಏರೋ ಪ್ರೇರಣೆ ಕೊರಪುನಕ್ಲಾದುಲ್ಲೇರು ಐನಿರ್ದವರ ಎಂಕ್ಲು ತಯಾರು ಮಲ್ತೊಂದುಲ್ಲ ಬಂದು ಪನ್ಪೇರು. ಎಂಕ್ಲು ನವೈ ಕುಲತ್ತವನ್ನ ವಿನಾಶ ಆಪುಂಡು ಪನ್ಪುನಾಲ್ ಸಹ ತೆರಿದು. ಅಂಡ ಐನ ತಯಾರು ಮಲ್ಪಂದ ಪೆರ ಸಾಧ್ಯ ಇಜ್ಜಿ. ಶಂಕರನ ಮೂಲಕ ವಿನಾಶ ಎಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ವಿನಾಶ ಎದುರುಡು ಉಂತುದುಂಡು. ಜ್ಞಾನ ಯಜ್ಞರ್ದು ಈ ವಿನಾಶದ ಜ್ವಾಲೆ ಪ್ರಜ್ವಲಿತಾದುಂಡು. ನಿಗಲಿತ ಸ್ವರ್ಗದ ಮಾಲೀಕರು ಆಯರೆಗಾದು ಓದುಂಡುಲ್ಲರು. ಈ ಪರತು ಪ್ರಪಂಚ ಸಮಾಪ್ತಿಯಾದ ಹೊಸತಾದ ಬಡ್ಪುಂಡು. ಈ ಚಕ್ರ ತಿರುಗೊಂದುಪ್ಪುಂಡು. ಚರಿತ್ರದ ಪುನರಾವರ್ತನೆ ಸುರುಕು ಆದಿಸನತರ ದೇವಿ ದೇವತಾ ಧರ್ಮ ಇತ್ತದು. 5 ಬೊಕ್ಕ ಚಂದ್ರವಂಶಿ ಕ್ಷತ್ರಿಯ ಧರ್ಮ, 5 ಬೊಕ್ಕ ಇಸ್ಲಾಂ ಬೌದ್ಧ ಅಂಚಿನಕಲು ಬತ್ತೇರು ಕೂಡ ಅವಶ್ಯವಾದ ಸುರುತ ನಂಬರ್ದಕಲು ಬರ್ಪೇರು. ಬೊಕ್ಕ ಮಾತೆಲ್ಲ ವಿನಾಶ ಪೇರು. ನಿಗುಲು ಜೋಕ್ಲೆಗ್ ಏರು ಓದುವೊಂದುಲ್ಲೇರು. ಆ ನಿರಾಕಾರ ಶಿವಬಾಬಾ ಆರೆ ಶಿಕ್ಷಕ ಸದ್ಗುರುವಾದುಲ್ಲೇರು. ಬರೊಂದಿತ್ತಿಲೆಕನೆ ವಿದ್ಯೆನ ಸುರು ಮಲ್ಪೇರು. ಆಯ್ನೆಡ್ದವರ ಶಿವ ಜಯಂತಿ ಗೀತೆ ಜಯಂತಿ ಬಂದು ಬರೆಯುತ್ತಂಡು. ಗೀತ ಜಯಂತಿ ಶ್ರೀಕೃಷ್ಣ ಜಯಂತಿ ಆದೊಂದು. ಶಿವಬಾಬಾ ಸತ್ಯಯುಗದ ಸ್ಥಾಪನೆ ಮಲ್ಪೇರು. ಸತ್ಯಯುಗಕ್ಕೂ ಕೃಷ್ಣಪುರಿ ಬಂದ ಪನೋಡ ಪುಣಿತೆ ನೆಗ್ಲೆಗ್ ಓದವನಾರು ಒವ್ವೆ ಸಾಧು ಸಂತ ಮನುಷ್ಯರತ್ತು. ಬೇರೆ ದುಃಖ ಹರ್ತ ಸುಖಕರ್ತ ಬೇಹದ್ದದ ಪಾಪ ತುಲ್ಲಿರು. 21 ಜನ್ಮಗಾದ ನೆಕ್ಲೆಗ್ ಆಸ್ತಿ ಕೊರ್ಪೇರು. ವಿನಾಶ ಅಂತೂ ಅದೇ ಅಪ್ಪನು. ಈ ಸಮಯಗಾದೆ ಪನೋಡಾಪುಂಡು. ಕೆಲವರು ನಾವು ಮಣ್ಣು ಪಾಲಾಂಡ, ಕೆಲವರು ರಾಜ್ಯ ತಿಂದಿ ಕಲ್ಲತನ ಮಸ್ತ ಆಪುಂಡು ಸೂಬೂರುಂಡು. ಈ ಯಜ್ಞೋಡು ಮಾತಲ ಸ್ವಾಹ ಆಪುಂಡು. ಈತೆನಲ್ಲ ಒಂತೆ ಒಂತೆ ಸೂಬೂರೊಂದುಂಡು ಕೂಡ ಮೆತ್ತಗ ಮೆತ್ತಗ ಆಪುಂಡು ಪಂಡ ಮಣ್ಪಂದೆ ಆಪುಂಡು. ನಲ್ಲ ಒಂತೆ ಸಮಯ ಉಂಡು. ಮಾತೆಲ್ಲ ಒರಿ ಕೊರು ಪೆಟ್ಟು ಮಣ್ಪೇರು. ಅಪಗ ಬುಡ್ಪವನಕ್ಲು ಏರ್ಲ ಒಪ್ಪುಚೇರು. ನೆತ್ತೆರದ ಸುದಿಕುಲು ಪರಕ್ತಿ ಬೊಕ್ಕ ಪೇರ್ದ ಸುದಿಕುಲು ಪರಪುಂಡು. ಇಂದೆಕ್ ನಿರಪರಾಧಿನ ಕೊಲೆ ಪಂಡ ನೆತ್ತೆರದ ಕ್ರಾಂತಿ ಬಂದ ಪನೋಡಾಪುಂಡು. ಜೋಕುಲು ಸಾಕ್ಷಾತ್ಕಾರ ಮಲ್ತದಿರು ಕೂಡ ಈ ಕಣ್ಣರ್ದಲ ತೂಪೆರು. ವಿನಾಶಗು ಸುರುಕು ಬಾಬನ್ ನೆನಪನ್ಪೊಡಾಪುಂಡು. ಇಂದೆರ್ದು ಆತ್ಮ ತಮೋ ಪ್ರಧಾನದ ಸತೋ ಪ್ರಧಾನ ಆದು ಬಿಡಾರು. ಬಾಬಾ ಪೊಸ ಪ್ರಪಂಚವು ಸ್ಥಾಪನೆ ಮಲ್ಪೆರ ನಿಕ್ಲೇನು ತಯಾರು ಮಲ್ತೊಂದುಲ್ಲೇರು. ರಾಜಧಾನಿ ಪೂರ್ಣ ಸ್ಥಾಪನೆ ಆದ ಬಿಡ್ಪುಂಡು. 5 ಬೊಕ್ಕ ವಿನಾಶ ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಭಾವಕ್ಕೆ ಆತ್ಮಿಕ ಜೋಕುಲ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ವಿಷ್ಣುಪುರಿಟ್ಟು ಪಾಯರೆ ಸ್ವಯಂನು ಅರ್ಹನಾದ ಮಲ್ತೊನಡಾಪುಂಡು. ಸಂಪೂರ್ಣ ಪಾವನ ಅವಡಾಪುಂಡು. ಅಶುದ್ಧ ಆಹಾರ ಪಾನೀಯನು ತ್ಯಾಗ ಮಲ್ಪಡಾಪುಂಡು. ವಿನಾಶಗು ಸುರುಕು ತಮ್ಮ ಸ್ವರೂಪಲ ಸಫಲ ಮಲ್ಪಡಾಪುಂಡು. 2 ಬೇಗ ಬೇಗನೆ ಓದುದು ಬುದ್ಧಿವಂತ ಅವಡಾಪುಂಡು. ಒವ್ವೇ ವಿಕರ್ಮ ಒಂದೆಪ್ಪಡು ದೆತ್ತಮಿತ್ತು ಗಮನ ಓಡಾಪುಂಡು. ವರದಾನ ಪ್ರಾರ್ಥನೆ ಮಲ್ಪನೆ ನೆನಪುಡು ಪರಿವರ್ತನೆ ಮಲ್ಪನಂಚಿನ ಸ್ವತಃ ಅಂಚನೆ ನಿರಂತರ ಯೋಗಿ ಭವ. ಸಂಗಮ ಗೊತ್ತ ವಿಶೇಷತೆಯಾದುಂಡು. ಇತ್ಯತೆ ಪುರುಷಾರ್ಥಿ, ಇತ್ಯತೆ ಪ್ರತ್ಯಕ್ಷ ಫಲ, ಇತ್ತೆ ಸ್ಮೃತಿ ಸ್ವರೂಪ, ಇತ್ತೆ ಪ್ರಾಪ್ತಿದ ಅನುಭವ. ಭವಿಷ್ಯದ ಗ್ಯಾರಂಟಿ ಅಂತೂ ಇತ್ತದೆ ಉಂಡು. ಅಂಡ ಭವಿಷ್ಯದ ಶ್ರೇಷ್ಠವನ್ನ ಭಾಗ್ಯ ವರ್ತಮಾನದ ಇತ್ತೆ ಭಾಗ್ಯದ ನಶೆಟು ಉಪ್ಪರಿಂದಿತ್ತನ ಸ್ವತಃವದೇ ನೆನಪುಪ್ಪುಂಡು. ಒಲ್ಪ ನೆನಪುಂಡು ಅಲ್ಪ ಎಂಚಿನ ಮಲ್ಪಾಡು ಎಂಚ ಮಲ್ಪಾಡು ಇಂದಾದುಪ್ಪುಜಿ. ಒಂತೆ ಸಹಯೋಗ ಕೊರಲಿ ಈ ರೀತಿ ಪ್ರಾರ್ಥನೆ ಮಲ್ಪನ ಉಪ್ಪುಜಿ. ಅಂಚಂದು ಪ್ರಾರ್ಥನೆ ಮಲ್ಪನೆಯನ್ನು ಬುಡ್ದು ಸ್ವತಃ ಯೋಗಿ ನಿರಂತರ ಯೋಗಿಯಲ್ಲಿ. ಸ್ಲೋಗನ್: ಏರು ನಿಕ್ಲಿನ ಅತಿಥಿ ಬಂದ ತೆರಿಯೊಂದು ನಡಪುರೋ ಅಕುಲೆ ಮಹಾಸ್ಥಿತಿಯ ಅನುಭವ ಮಲ್ಪೇರು. ಅವ್ಯಕ್ತ ಸೂಚನೆ: ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನ. ಸಂಘಟನೆದ ಬಲ, ಸ್ನೇಹದ ಬಲ, ಒರಿ ಕೊರಿಯಗು ಸಹಯೋಗ ಕೊರಪುನದ ಬಲ, ಬೊಕ್ಕ ಸಹನಶೀಲತೆದ ಬಲ ಜಮಾ ಮಲ್ತೊನ್ಲೆ. ಅಪಗ ಮಾಯೆ ಏಪಲ ವಾರ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. 5 ಬೊಕ್ಕ ಜಯ ಜಯಕಾರ ಘೋಷಣೆ ಆಪುಂಡು. ಏಪ ಇದು ಮಾತ ಮಸ್ತ್ ತನೊಪ್ಪನ್ ಇತ್ತುಂಡಲ ಒಂಜಾದು ತೋಜುಂಡು. ಒರಿಯನ ಲಗನದ ಮಗ್ನ ಏಕರಸಡು ಸ್ಥಿತಾದುಪ್ಪುರು. ಅಪಗ ಪ್ರತ್ಯಕ್ಷತದ ಲಕ್ಷಣ ತೋಜುನು. ನಿಕ್ಲ ಮಾತೆನ್ನುಲ ಪ್ರತಿಜ್ಞೆ ಪ್ರತ್ಯಕ್ಷತನು ಕೈತಲ್ಪನಪುನು. ಚ ಓಂ ಶ.